ನಮಸ್ಕಾರ. ನಮಸ್ತೆ. ನಮಸ್ಕಾರ. ನಮಸ್ಕಾರ. ಇರ್ನ ಪುದರ್ ಅಶ್ವಥ್. ಅಶ್ವಥ್ ಹೋ ಆರ್ನ ಪುದರ್ ಅಶ್ವಥ್ ಯಾನೇನಿ ಈ ಪುಣ್ಯೋನ ಪುದರ್ ಎಂಚ ಆಣನ ಪುದರ್ ಬತ್ತನ ಮನದು ಅಶ್ವಿನಿ. ಓ ಅಶ್ವಿನಿ ಒಂದು ನಿಖಲು ಸುರುಕೆ ಪ್ಲಾನ್ ಮಲ್ತ ಬೈದಾರ ಮನದು. ಓಕೆ ಇತ್ತೆ ನಿಖಲೆಡ್ ಸುರು ಏರು ಈ ಭೂಮಿಗೆ ಬೈದಿನಿ. ಭೂಮಿಗೆ ಫಸ್ಟ್ ಬೈದಿನಿ ಯಾನ್ ಬಕ್ಕಾಯಿ ಬತ್ತೀನಿ ಅಶ್ವಥ್. ಅದೇ 8 ಮಿನಿಟ್ ದುಂಬ ಇದಾರೆ ಯಾನ್ 7 ಮಿನಿಟ್ ಇರ್ದು ದುಂಬ ಇದೆ. ಆ 7 ನಿಮಿಷ 1 ಸೆಕೆಂಡ್ ಗನಗ ಆಯ್ಪಿದೆ ಬೈದು ಅಂಚ ಪನ್ಪೇರಿ ಹೆಂಗ್ ಗೊತ್ತಿಚ್ಚಿ. ಓಕೆ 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 ಮೇ ಉಲ್ಲೇಂದಾಂಡ ಆರು ಟಿವಿ ಖಂಡಿತ ತೂಪುಜೇರಿ ಮೇನ ಫುಲ್ ಚಟ್ ಮುಸುಂಡು ನಾರು ದುಂಬೆ ತೂ ಒಂದು ಜಾಡ್ ಬೊಕ್ಕ ಕಾರ್ಯಕ್ರಮ ತೂವೇರಾ ಅರೆ ಟಿವಿ ತೂಪುಜಾರಾ? ಆರು ಟಿವಿ ತೂಪೇರು ಕಾರ್ಟೂನ್ ತೂಪೇರು. ಓ ಬೇತಿ ನೀನು ತೂಪುಜೇರು ಕಾರ್ಟೂನು ಎಲ್ಲೇ ಬಾಲೇದಲ್ಕ ಆ ತರಗೆ ಕಾರ್ಟೂನ್ ತೂಪನಿ ಪಂಡ ಬಾರಿ ಇಷ್ಟ. ದಾದಂದಕೆಂಡ ಐಟ್ ತೆತ್ತಿ ಪುಡದ್ರಪ್ಪ ಪುಚುಕ್ಕಂದ ಕಿನ್ನಿ ಬಿದ್ದಾಯಿ ಬರ್ಪುಂಡತಿ ಅವು ಪುಷ್ಕ ಶೋಕ ಅರಂತೆ ಬಾಲ್ಯದ ಲೆಕ್ಕ ತುಲೇನ ಅಶ್ವತ್ ಇರೇನು ಮೇರೆ ಚಲ್ಟ್ ಮಲ್ತು ಬಿಡಿಯರಿ ಪುಲ್ ಚಟ್ ಮೋನೆದಾರ ಮಣದು ನಿಕಲ್ನೋಲೆ ಇದಲ್ಲ ಸರಿ ಜಾ ಪ್ರಾಬ್ಲಮ್ ಉಂಡಾ ಇರೆಗೆ ನಂಚೆ ತೋಜುವೆನಾ ಇರೇ ನನ್ನ ಸಮಾತುಲೆಗೆ ಪುಲ್ ಚಟ್ ಒಲ್ಲ ತೋಜುಂಡ ಪುಲ್ ಚಟ್ ತಾಳೆ ಜಾಯ್ ಪನ್ಪುನಿ ಅಲ್ಲಿ ಮಲ್ಲ ಪುಲ್ ಚಟ್ ಇಜ್ಜಿನಲ್ಲ ಕಾಟು ಸರಿ ತಲಿ ಸರಿ ಉಂಡತಿ ಇರೆಗೆ ಹೆಚ್ಚಿನ ಅಂಶ ಸಮ ತೋಜಾನ್ ಇರೆಗೆ ಅಂದ ಜಾತಿ ಜಾಂದತೆ ಇಜ್ಜಿ ರೈನ್ಬೋ ಪಂಡ ಇಂಚಿನವು ಕಾಮನ ಬಿಲ್ಲು ಕಾಮನ ಬಿಲ್ಲು ಕಾಮನ ಬಿಲ್ಲು ಅತೆ ಯಾನ್ ಇರಡನೆ ಒಂಜಿ ಕ್ವಶನ್ ಕೆನ್ವೆ ಇರ್ನ ಪುದರ್ ವಾಲ್ಟರ್ ಅತೆ ಅಂದೆ ಬಾರಡಿ ತಿಕ್ಕುನ ಕ್ವಾರ್ಟರ್ಗಳ ಇರೆಗಳ ಸಂಬಂಧ ಉಂಡ ಅವೆಂಚ ಇಜ್ಜತಿ ಅಲ್ಪ ಜೋಗ್ ಫಾಲ್ಸ್ ಕೆಂದರೆ ಐಕ್ ಹಾಟ್ ಫಾಲ್ಸ್ ಪನ್ಪೇರು ಐಕಲ ಇರೆಗಳ ದಾಲ ಸಂಬಂಧ ಉಂಡ ಹಾಟ್ ಫಾಲ್ಸ್ ಜೋಗ್ ಫಾಲ್ಸ್ ವಾಟರ್ ಫಾಲ್ಸ್ ವಾಟರ್ ಫಾಲ್ಸ್ ಪನ್ಪೇರತಿ ಐಕ್ ಸಂಬಂಧ ಇಜ್ಜತ ಅಂಕನ ಯಾನ್ ಇರಡಕೇನು ನಂದಿನಿ ಮಿಲ್ಕ್ ಪನ್ಪೇರು ನಂದಿನಿ ಎಂಕ್ಲ ಬರೀತ ಇಲ್ಲ ಲುಪ್ಪುನಿ ಅಲೆಗಳ ಪೇರುಗಳ ದಾಲ ಸಂಬಂಧ ಉಂಡ ಇಜ್ಜಿ ಅವು ಬುಡಿ ಎನ್ನ ಚಿಕ್ಕಮೂರ್ತಿ ಲಾಲ್ ಮಡಿಕೇರಿಡು ಆರೆ ಜ್ಯೋತಿಂದು ಅರೇಕಲ ಮುಲ್ಪ ಜ್ಯೋತಿ ಸರ್ಕಲ್ ಉಂಡತೆ ಐಕಲ ಸಂಬಂಧ ಉಂಡ ಐಕರ ಅಡ್ಡೇಕಲ ಸಂಬಂಧ ಪೋಡೊಂದು ಅಲೆಜ್ಜಿ ಪುದರ್ ಹೈಲೈಟ್ಗೆ ಬಡದ ಇಂದೀಪುನಿ ಆತಿ ಪಂಡದಲ್ಲ ಅರ್ಥ ಇಜ್ಜಿ ಈ ಕಾಮನ ಬಿಲ್ಲು ಹೆಚ್ಚಿನ ರೇನ್ಬೋ ತೆತ್ತಿಗೆ ಅವು ಅಂಚತ್ತು ಸರ್ ಐನ್ ಯಾನ್ ಪನ್ಪೆ ಅವು ಎಂಚಾಂದ ಪಂಡ ರೇಂಬೋ ಪಂಡ ಕಾಮನ ಬಿಲ್ಲು ಅದೇ ಐಕ್ ಚಿಕನ್ದ ಕಾಮ ಕಂಡಪಟ್ಟ ಉದ್ರೇಕ ಅನಾಗ ಐಕ್ ಫಲ ಬರ್ಬು ಅವೇ ತೆತ್ತಿ ಅಂಚಾದ ಎನ್ನ ಅಮ್ಮೆರು ಐಕ್ ಕಾಮನ ಬಿಲ್ಲು ಒಂದು ಪುದರ್ದಿಯರು ಅವು ಇಂಗ್ಲೀಷ್ ಬನ್ನಾಗ ರ್ಯಾಂಬೋ ಒಂದು ಪುದರ ಅವು ಹಾಲು ಪಂಡಿನ ಕ್ವಾಟರ್ ವಾಟರ್ ಜೋಗ್ ಫಾಲ್ಸ್ ತಿಗಲ್ದಾಟ ಪುರ ಪಂಡಲತೆ ಅವು ಓಲಜ್ಜಿ ರ್ಯಾಂಬೋ ಡಿಸ್ಟ್ರಿಬ್ಯೂಟರ್ ಅತೆ ಕರೆಕ್ಟ್. ರಡ್ಡು ಜನಲ ಪಾತ್ರ ಮಾತ್ರ ಬಾರಿ ಒಂಜಿ ಹುಷಾರುಲ್ಲಿರು ಮೊಕುಲು ಈತ್ ಹುಷಾರ್ ಇತ್ತಂಡ ಮೊಕಲ್ನ ಅಮ್ಮೇರು ಅಶೋಕಣ್ಣ ಏತ್ ಹುಷಾರ್ ಉಪಾಯ ರತೆ ಬಾರ್ನ ವಿಷಯ ಇರ್ ಕೇನೋಡಿಂದ ಹೆಚ್ಚಿ ಆರು ದುಂಬೆ ಹುಷಾರು ಕೆಲವರು ಪೇರ್ ಪಾಡ್ದು ಆಮ್ಲೆಟ್ ಮಲ್ಪ ಒಂದಿತ್ತೇರು ಆಯ್ತು ಟೇಸ್ಟೇ ಬೇತೆ ಕೆಲವರು ಐಕ್ ನೀರು ಪಾಡ್ದು ಮಲ್ಪುನಿ ದಪಂಡ ಹೆಚ್ಚ ತಿಲ್ಪತ್ತು ನಗೆ ಎಲ್ಲ ಬರ್ಪುಣತಿ ಅಂಚಪುರ ಮಲ್ತೊಂತೀರು ಐಡ್ದು ಬಕ್ಕ ತೆತ್ತಿದ ಬಿಸ್ನೆಸ್ ಓಡೆ ಮುಟ್ಟ ಪಂಡ 6 ಮಲ್ತಿನಾತ ತೆತ್ತಿದ ಬಿಸ್ನೆಸ್ ಬೇತೇರ್ಲ ಮಲ್ತೊಪ್ಪಾಯರು ತೆತ್ತಿದ ಓಡೆಗೆ ಯತ್ಮಲ್ಲ ಬಿಸ್ನೆಸ್ ಮಲ್ತೇರಂದು ಬಂಡ ಆ ಟೈಮಿಗೂ ಪಪ್ಪ ಮಾತ್ರ ವೈಟ್ದ ತೆತ್ತಿಯ ಪರವಂತೀನಿ ತೆತ್ತಿಡಿ ಏತ್ ಕಲರ್ ಉಂಡೊಂದು ಬೊಕ್ಕತೆ ಗೊತ್ತಾಯಿನಿ ಎಂಕಲ್ ಜೋಕುಲು ಮಲ್ಲಾಯಿ ಬೊಕ್ಕ ತೆತ್ತಿ ತೂನಕ ಬ್ಲ್ಯಾಕ್ ಕಲರ್ದ ತೆತ್ತಿ ಗ್ರೀನ್ ಕಲರ್ದ ತೆತ್ತಿ ಎಲ್ಲೋ ಕಲರ್ ಬರ್ಪುಣ ಆಯ್ತು ಉಲಾಯ್ದ ಐಡ್ದು ಬೊಕ್ಕ ರೆಡ್ ಕಲರ್ದ ತೆತ್ತಿ ಪರ್ನಗೆ ನೆತ್ತಿರದ ಅಂಶ ಜಾಸ್ತಿಗೆ ಐಟು ಇಮ್ಯುನಿಟಿ ಪವರ್ ಉಂಡು ಅತಿ ಅವು ರೆಡ್ ಕಲರ್ ಬಂಡ ಇಂಜನ್ ರೆಡ್ ಕಲರ್ ಕೊರುಪಿನ ಪೇಂಟ್ ಆಗುನ ಈಗ ಹತ್ತತ್ತೆ ರೆಡ್ ಕಲರ್ದ ತೆತ್ತಿ ಉಂಡು ಅವು ಕೋರಿಡಿ ಬರ್ಪುನಿಗೆ ಅವು ಇಟ್ಟು ನೆತ್ತಿರದ ಅಂಶ ಅಂಚೆ ನೆಪ್ಪುಂಡು ಗಟ್ಟಿ ಐಡ್ದು ಬೊಕ್ಕ ಗ್ರೀನ್ ಕಲರ್ ಉಂಡತೆ ಗ್ರೀನ್ ಕಲರ್ದ ಇರೆಗೆ ವೆಜ್ ತಲೆಕನಿ ವೆಜ್ ತೆತ್ತಿಡ್ಲ ವೆಜ್ ಉಂಡ ಅವು ಹೆಚ್ಚ ಕೋರಿ ಪಜೀರ್ ತಿನ್ಪುನಿಗೆ ಪಜೀರ್ ತಿಂದಿನೇಟು ಅವು ಪಚ್ಚೆ ಆಪುನಿ ఒక కప్పు కల్లర్ది ఉండు ఆ ఉచ్చు తుచ్చి లెక్క ఐటు ఇమ్యూనిటీ పవర్ ಜಾಸ್ತಿ ಎತ್ತಾಪುನಿ ಏರೆಲ್ಲ ದೆಪ್ಪು ನಿಂದಾಂಡ ಕಪ್ಪು ತೆತ್ತಿನ ಕೊರ್ನಾಡು ಅತಿ ಪೋಪೇರು ಆತ್ ಬಿಸ್ನೆಸ್ ಮಲ್ದೇರು ಗೊತ್ತುಂಡೆ ಇರು ತೆತ್ತಿದ ವಿಷಯ ಎಂಕಲ್ಡನೇಕೆ ನೋಡು ಬೇತೆ ಏರಡೆಲ್ಲ ಗೊತ್ತಿಜ್ಜಿ ಐದು ಪಕ್ಕ ತೆಂಬೆ ಪುಟ್ಟಿ ಪಕ್ಕ ಮಾತೆರ್ಲ ಪಣಂತೀರಿ ಮೆ ತೆತ್ತಿಡಿ ಪುಟ್ಟಿದ್ದೀನಿ ಇರು ಹತ್ತು
ಬಂಡಗನೆ ಕುಜಲ್ ಇಜ್ಜಂಡತಿ ಇತ್ತಲ ಕುಜಲ್ ಇಜ್ಜಿ ತುಲಿಗೆ ಓ ಬಕ್ಕ ಪಪ್ಪನ ಎಂಕಿರಾಂದಿಕೆ ಎಂಡ ಅರೆಗೆ ತೆತ್ತಿದ ಇಂಟ್ರೆಸ್ಟ್ ಆತೆ ಅಂಚೆ ಆರು ತೆತ್ತಿದ ಬಿಸ್ನೆಸ್ ಮಲ್ಪಾಡದು ಎಂಕ್ಲಿನ ಮಿತ್ತಿತ್ತ ಜವಾಬ್ದಾರಿ ಬುಡ್ದು ಕೊಡುತ್ತೆ ಅರೆ ಖಾಲಿ ತೆತ್ತಿ ದೀಪಿನ ಮಾತ್ರ ಇಂಟ್ರೆಸ್ಟ್ ಇರ್ ಬಾತಿರ್ಲಿಕ್ಕೆ ಬಾತಿರ್ಲಿ ಮರ್ಲಿಕ್ಕೆ ಬಾತಿರ್ಚಿ ಇರ್ ಯಾಕಡ್ಲ ಅವ್ರು ಬಂಡರಿ ಅಂಬಕ್ಕ ಮನೆ ಪಂದೆ ಕೊಲ್ಲಿನ ಗೊತ್ತಾಂಡತಿ ಪಪ್ಪ ತೆತ್ತಿದ್ಯಾರ ತಾನೆ ಎಂದುವ ತೆತ್ತಿ ದೀಪುನಿ ಕೋರಿ ಮಾತ್ರ ಬಾತ್ಕೋಳಿ ದೀಪುಂಡು ಮಲ್ಲ ಒಂತೆ ತೆತ್ತಿದ ಬಿಸ್ನೆಸ್ ಅತ್ತೆ ಬಿಸ್ನೆಸ್ ಮಗ ತೆತ್ತಿ ದೀಪುನಿ ಪನ್ಪಾರು ಅಂಚತ್ತಿ ಇರ್ಲ ತೂವರೆ ಒಂಜಿ ಅವು ತೆತ್ತಿದಲ್ಕನೆ ಉಲ್ಲಾರು ಪಂಡ ಕೋರಿದ ತೆತ್ತಿ ಅತ್ತು ಅವು ಒಂಜಿ ಪಾಸ್ಟ್ ಬಲ್ಪುನ ಒಂಜಿ ಪಕ್ಕಿ ಉಂಡತಿ ಐತಾನೆ ಆಯ್ತಾ ತೆತ್ತಿದಲಕ್ಕೆ ನಿಜಾವಿ ಗುಂಡು ಗುಂಡಾದ ಎಡ್ಡೆ ಉಲ್ಲ ಹೆಂಗ್ ಮುಳ್ತೋರ್ದು ಪಿದೆ ಮುಟ್ಟ ನಡಪೇರ್ನಿ ಬಂಗ ಹಾಪುಂಡು ಅವು ಫಾಸ್ಟ್ ಬೋಬಿಜೆ ಡಿಯರ್ ಸಿಸ್ಟರ್ ಈ ಮುಲ್ಪ ಹೆಚ್ಚ ನಾಚಿಕೆಟ್ಟಾರ ಪೋಚಿ ನಿನ್ನಲ ವಿಷಯ ಹೆಂಗೆ ಪಂಡ್ರೆ ಗೊತ್ತುಂಡು ಈ ತೆತ್ತಿಡು ಬಕೊರಿಯ ಮರ್ದಬಾರ್ದು ఆయన ನಾಚಿಕೆಟ್ಟ ದಿನ ಪನುಡ ಪನುಡದೆ ಎಕ್ಸ್ಕ್ಯೂಸ್ ಮಿ ಒಂದು ಇಂಟರ್ವ್ಯೂ ನಿಕಲ್ನ ಪರ್ಸನಲ್ ವಿಷಯದತ್ ಓಕೆ ಒಂದು ಬಿಸ್ನೆಸ್ ಇಂಟರ್ವ್ಯೂ ಅತ್ತೆ ಎಂಕ್ಲೆ ತೆತ್ತಿ ಒಲ್ಪತಿಕೊಂಡು ಎಂಕ್ಲೆಗೆ ಅವು ಪರ್ಸನಲ್ಲೇ ಎಂಕ್ಲು ಬಿಸ್ನೆಸ್ ಅವ್ಯತಿ ಅಂಚತೆ ಎಂಕ್ಲು ಒಲ್ಪಲ ಒಯ್ತ ವಿಷಯ ಪಾತ್ರೆಡು ತೆತ್ತಿದ ವಿಷಯ ಬತ್ತಿ ಪರ್ಸನಲ್ ಬಿಡತ್ತೆ ಅಂಚಾದ ಅದೇ ಮಗ ಆ ವಿಷಯ ನಿಕುಲು ರಡ್ಲ ರಾಜಿ ಎಂಗ್ಲು ತೆತ್ತಿ ಒಂಜಿ ಪುಡ್ದು ಕೊರ್ಪಜ ಮಾರ್ಚಿಡ್ ಮಾತ್ರ 5 ಲಕ್ಷ ಯಾಪಯ್ಯ ಮಾರ್ಚಿಡ್ 5 ಆತೀನಿ ಹೋಯ್ತರ್ತೀನಿ 40 ಬಡ್ದು ಬುಕ್ಕುಡು ಬರೋದಿತ್ತೆ ಅಲ್ಲಿ ಒಮ್ಮೆಲೆ ಬೇರೆ ಒಂದು ಇಂದೆ ನಾ 5 ಮಲ್ತುಪ್ಪಿ ಕಲೆಕ್ಷನ್ ಹೆಟ್ಟು 5 ಲಕ್ಷ 40 ಲಕ್ಷ ಬರೆಪೆ 10 ಲಕ್ಷ ಉಲಾಯ್ ಪಾಡ್ದೆ ತೋಜೋಡು ಕೇರ್ನ ಅಡ್ಡಾಂಡ್ ಕ್ವಶನ್ ಕೇರ್ನ ಅಡ್ಡಾಂಡ್ ಅಂಚನೆ ಮಲ್ಪನಿ ಕೆಲವು ಸರ್ತಿ ಉಂಡತೆ ತೆತ್ತಿ ಮತ್ತೆ ಎಂಕಲ್ ತೂ ಒಂದೇ ಒಪ್ಪುವತ್ತೆ ಐನು ಪೂರ ಎಲ್ಲೆಲ್ಲಿ ಆಮ್ಲೆಟ್ ಅಂಗಡಿ ದಕ್ಲಿಗೊಂಡು ಮಾರ್ನಿ ರಾತ್ರಿ ಆಮ್ಲೆಟ್ ಅಂಗಡಿಗೆ ಜಾಸ್ತಿ ಅತ್ತೆ ಗಿರಾಕಿ ಅಡೆ ಪೋದು ಮಾರು ನಿಂಬೆ ಸುಮಾರು ಸರಿ ನಿನ್ನ ಪೂರ ಮುಲ್ಪ ಪತ್ತಿನೆಟ್ಟು ಗೊತ್ತಾಂಡವ 10 ಲಕ್ಷ ಮಾರ್ಚಿಡೆ ಉಲಾಯ್ ಪಾಡ್ದ ಅಪ್ಪ ವರ್ಷೋಡು ಟೋಟಲ್ ಉಂಬೆ ಏತು ಉಲಾಯ್ ಪಾಡ್ದುಪ್ಪಿ ಅಮ್ಮೇರು ತೂಂದುಪ್ಪೇರು ಅಮ್ಮೇರು ಇಂಬೆ ಇತ್ತಿನೆಟ್ಟು ತೂಪಿಜೇರಿ ಆನ್ ಒರ್ತಿ ಕುಲ್ತುಂಡ ಆತು ಶೇ ಅತ್ತೆ ಇರುವೇರು ಕುಲಿನೆಟ್ಟು ಒಂಜಿ ವಿಷಯ ಬೋರ್ಂಡತ ವಿಷಯ ಇರೇ ಕೊಂಚ ತಿಕ್ಕಂಡತೆ ಒಂಜಿ ತಿಂಗಳು 10 ಲಕ್ಷ ಒಂಜಿ ವರ್ಷೋಡು ಏತಾವು ಯಪ್ಪಾ ಮಲ್ಲ ಕಲ್ವಿ ಇಂಬಿ ಭಯಂಕರ ಅರ್ಬು ಬೋರ್ಮಂಡ ಸಾಧಾರಣದ ಬೋರ್ಮಂಡ ತುಂಬಿ ಅಣ್ಣ ಇಟ್ಟಾಂಡ್ ಒಯ್ಕಲ ಇಲ್ಲಡವಲ್ಲ ಅವ ಅಯ್ಯ ಪಂಡ ಅಯ್ಯ ಮುಲ್ತ ತೆತ್ತಿ ಅತ್ತು ಕನಪುನಿ ಅಂಚಿದ ಮತ್ತ ಪಿದಯುರ್ದ ತೆತ್ತಿ ಕನಪುನಿ ಅವೊಂಜಿ ಶೇಪ್ ಇಜ್ಜಿ ತೆತ್ತಿ ಇಂಚೊಂಜಿ ಜಪುಡಾಯಿ ಲೆಕ್ಕ ಅವು ಬಹುಶಃ ಚೈನಾದ ಅದು ಪೋಡು ಎಂಚಿನ ಚೈನ್ದನ ಕರ್ಬದನ ಹೆಂಗೊತ್ತಿಜ್ಜಿ ಅಂತೂ ತೆತ್ತಿ ಒಂಜಿ ಶೇಪ್ ಇಜ್ಜಿ ಅಂದಿನ ಅವು ರೌಂಡ್ ಅತ್ತು ಅವೊಂಜಿ ಉದ್ದ ಬಾಲದ ಲೆಕ್ಕ ಚೌಕ ಅಯ್ಯೋ ಈ ಜನಕ್ಕೆ ಏರ್ ಪಂಡ ಸೈಪುಣ್ಯ ಅವಂಡ ಶೇಪ್ ಅತ್ತು ಉದ್ದ ನಮ್ಮೈತೆ ಈತೇ ಮಲ್ಲತ್ತೆ ತೆತ್ತಿ ಅಕಲ ಇಂಚ ಉದ್ದ ಡಬಲ್ ತೆತ್ತಿ ಜಾಯಿಂಟ್ ಆಯ್ಲಕ್ಕ ಉಚ್ಚು ತಿಂದಿದ್ದು ಉಬ್ಬಿ ಲೆಕ್ಕ ಉಚ್ಚು ಯಾಪಲ ಉಚ್ಚು ತೆತ್ತಿ ಪರ್ಪುಂಡತೆ ತೆತ್ತಿ ಪಡ್ದು ಜಾಯಿಂಟ್ ಇಂಚ ಹೊರಣ್ಣೆ ಕಕ್ಕೊಂಡು ಅಂಚನೆ ಉಂಡವು ಆ ಟೈಪುದ ಪಕ್ಕ ಎಂಕ್ಲಿನ ಇಂಚಿನ ಅಂದಿಕೆಂಡ ಎಂಕ್ಲಿನ ತೆತ್ತಿಡಿ ಯಾಪಲ ಮೂಸಲೆ ತೆತ್ತಿಡಿ ಸ್ಮೆಲ್ ಇಚ್ಚಿ ಇರ್ನ ತೆತ್ತಿ ಎನ್ನ ತೆತ್ತಿಂದ ಎಂಕ್ಲ ಬಿಸ್ನೆಸ್ ತೆತ್ತಿಡು ಸ್ಮೆಲ್ಲೇಜ್ ಯಾಪ ತುಂಡಲ್ಲ ಇರೇಗ ಹೈಟ್ ಎಂಗ್ಲ ತೆತ್ತಿ ಕೊನೆ ಯಾರನ್ನ ಇರೇಗ ತರೆಗೆ ಮಸಾಜ್ ಮಲ್ಪೋಲಿ ಮೇರ್ನಾ ಆತ ಅಣ್ಣೆ ಮಲ್ಪವೆ ಯಾಪಲ ಹೈ ಮಲ್ಪವೆ ಅಂಚನ ಪುರ ಕುಜಲ್ ಹೋಯಿ ನೀರ್ನ ಅಶ್ವತ್ರಗೆಲ್ಲ ಹಾಡ ತರೆಕಾಯಿ ಯಾಪಲ ಮಸಾಜ್ ಮಲ್ ತೆತ್ತಿಡು ಬೊಕ್ಕೊಂಜಿ ಎಂಕಲ್ನ ತೆತ್ತಿ ಒಂಜೇ ಲೆಕ್ಕ ಒಂಜೇ ಶೇಪ್ ಬೇತಕ್ಲೆ ಲೆಕ್ಕ ಮಾತಾಡ್ಚಿ ಒಂಜೇ ಟೈಪ್ ಒಪ್ಪುಂಡು ಐಕ್ ಬಡ್ದು ಇತ್ತೆ ಓಡಿಬಿಟ್ಟ ಪಂದ ಬಿಸ್ನೆಸ್ ಬಂಡ ಇತ್ತೆ ತೆತ್ತಿ ಮೆಹಂದಿ ಟೈಮ್ ಉಂಡತ್ತೆ ಮತ್ತ ಮೆಹಂದಿ ಮಾತಾಡ್ನತ್ತೆ ಹಾಗೆ ತೆತ್ತಿ ಹಾಕಿರಿ ಉಂಡು ಮಾತ್ರ ಹೆಂಗಿದ ನೆಕ್ಕ ತೆತ್ತಿ ಅವನು ನಮ್ಮಲ್ಲಿ ಪಡ್ತೇವೆ ಪೋಡು ನಮ್ಮ ಒಂಜಿ ವೆಜ್ ಟೈಪ್ ದ ತೆತ್ತಿ ಮತ್ತ ತೆತ್ತಿ ವೆಜ್ ನಿಜವಾದ ವೆಜ್ಜಿಗೆ ಅವು ಎಂಕಲ್ನಕಲ್ ಕೆಲವರು ಪಂಡಿ ನಾನ್ ವೆಜ್ ಅತ್ತೆ ನಿಜವಾದ ತೆತ್ತಿ ವೆಜ್ ಬಿಸ್ನೆಸ್ ಆವಡು ನಾನು ಎಂಕ್ಲ ಅಂಚನೆ ಪನ್ನೋಡ ಮಣ್ಣಾಡು ಎಂಕ್ಲ ನಾನ್ ವೆಜ್ ದಾಖಲು ಬತ್ತೇರ್ನ ಬನ್ಪ ಇನ್ನು ನಾನ್ ವೆಜ್ ಇಂದು ವೆಜ್ ದಾಖಲು ಬತ್ತೇರ್ನ ಇನ್ನು ವೆಜ್ ಇಂದು ಬನ್ಪ ಮೂಜಿ ಇಲ್ಲಡೆ ಮೂಜಿ ಕಿಲೋ ಅರಿಲ ಬೊಕ್ಕ ರಡ್ ತಾರಾಯಿ ಬೊಕ್ಕ 1.5 ಕಿಲೋ ತಾತು ಮುಂಚಿ ಅವು ಏರ್ ಇಲ್ಲದಕ್ಕೂ ಒಂಜಿ ಸಾಮಾನ್ಯ ಜನಕ್ಕುಲ್ಲ ಮಲ್ಪ ರೀತಿ ಮಲ್ಲ ಇರ ಕಂಪ್ಲೀಟ್ ಪಂಡ್ರೆ ಬುಡ್ಲಿ ಮೂಜಿ ಇಲ್ಲಡೆ ಅವು ಕೊಡ್ತಾತೆ ಬೊಕ್ಕ ವರ್ಷ ಎಂಕಲು ವನ ಮಹೋತ್ಸವ ಮಲ್ತಿಲಕ್ಕ ಏರ್ಲ ಮಲ್ತಪ್ಪ ಅವೊಂಜಿ ಗುರಿ ಉಂಡು ಅವು ಆನಿ ಅಪ್ಪನ ಪಪ್ಪಪ್ಪನ ಮಲ್ಪಾದಿನಿಗೆ ಅವು ಗುರಿ ಹೈಟ್ ಮಾತ ದೈ ನಡಪವನಿ ಈ ವರ್ಷ ದೈ ನಡ್ನ ಬರ್ಪಿ ವರ್ಷ ದೈಪುಣತೆ ಪಿರ ಬರ್ಪಿ ವರ್ಷ ಬೇತಕ್ಲೆಲ್ಲ ಲೆಪ್ಪುನಿ
ಪಿರದೈ ನಡಪಾವು ಒಂದೊಂಜಿ CSR ಆಕ್ಟಿವಿಟಿ ಅನಿಕಲ್ ನಾನು ಹೈಡ್ ಅಯ್ಯೋ ಇದೆಲ್ಲ ಕಂಪ್ಲೀಟ್ ಮಲ್ಪೆರೆ ಬುಡ್ಪುಜಿಯ ಸಾವು ಪನ್ಪುಳಿಗೆಲ್ಲಿ ಬೆಂಚಿ ಸಾವ್ದ ಸಮಾಜ ಸೇವೆ ಯಾವು ದೇ ಸಮಾಜ ಸೇವೆ ಉಂಡು ಬಕ್ಕ ಒಂದು ಮತ್ತೆ ಸಮಾಜ ಸೇವೆ ಬೈಡ್ ಬಕ್ಕ ಎಂಕಲ ಸ್ಟಾಫ್ ನಕ್ಲು ಮಾತೇರ್ಲು ಇರುತ್ತೆ ಆಕ್ಲಿನ ಮಾತೇರಲ್ಲಿ ತೊಂಪೋದು ಎಂಕಲ್ ಮೇನ್ ರೋಡ್ ಒಲ್ಪೊಂಡು ಅಲ್ಪ ಪೂರ ಕಜಾವ್ ಬೆಜ್ಜಾವನಿ ಕಜಾವ್ ಬೆಜ್ಜ ದಾನಕ ಫೋಟೋ ಬರ್ಪುಂಡತೆ ಎಂಕಲ ಪುದರ್ ರ್ಯಾಂಬೋ ಡಿಸ್ಟ್ರಿಬ್ಯೂಟರ್ ನಕ್ಲ ಎಗ್ ಡಿಸ್ಟ್ರಿಬ್ಯೂಟರ್ ನಕ್ಲ ಪುದರ್ ಬರ್ಪುಂಡು ಎಂಕ್ಲೆ ಪುದರ್ ಬತ್ತೆ ನಾನು ಪಬ್ಲಿಸಿಟಿ ಕೊಡೋದು ಮಾತ್ರ ಬಕ್ಕ ಎಂಕಲ್ ಮಲ್ತೀನಿ ಈತ ಮಾತ್ರ ತಪ್ಪ ಹಾಸ್ಪಿಟಲ್ಗೆ ಹೋದು ಎಂಕಲ್ ಮಾತ ಏತ್ ಪೇಷಂಟ್ ನಕ್ಲು ಮಾತ ಉಳ್ಳೇರು ಅಕ್ಲಿಗೆ ಮಾತ್ರೆಗಳ ಒಂಜೊಂಜಿ ಆ್ಯಪಲ್ ಏರು ಕೊರುವೇರು ಅವಳ ಮುಲ್ತ ಆ್ಯಪಲ್ ಅತ್ತೆ ಎನ್ನ ಪಪ್ಪ ಕಾಶ್ಮೀರ ಹೊಡೆದೇ ತರ್ಪವನಿ ಅವು ಆ್ಯಪಲ್ ಬಕ್ಕ ಹೊರ ಆ್ಯಪಲ್ ಒಂತ ಮುಗಿಂಡ ದಯಪಂಡ ಒಂದು ಸಾರದನೆ ತರ್ಪವನಿ ಉಂತಲೆ ಒಂಜೊಂಜಿ ಪರಂದು ಕಾಶ್ಮೀರ ಹೊಡೆದು ತರ್ಪಾವಡ ತನ ಆಫ್ರಿಕಾಡ್ ತರ್ಪಾವಡ ಈತ್ ಮಲ್ಲ ನಿಕ್ಲೆನ ಕಂಪೆನಿ ತಿಂಗೊಲಕು 5 ಲಕ್ಷ ಲಾಭ ಬರ್ಪುಂಡು ಒಂಜಿ ನಾಚಿಗಾಪು ಜನಕಲೆ ಬಂಡ್ರೆ ಒಂಜೊಂಜಿ ಇಲ್ಲ ಮೂಜಿ ಇಲ್ಲಕ ಮೂಜಿ ಕಿಲೋ ಅರಿಗೆ ಒಂಜೊಂಜಿ ಪೇಷಂಟ್ಗೆ ಒಂಜೊಂಜಿ ಆ್ಯಪಲ್ಗೆ ವನ ಮಹೋತ್ಸವಗೆ ಖಜಾವ್ ಪೆಜ್ಜುನ್ಗೆ ಫೋಟೋ ಗೆಪ್ಪರೆ ಎಬ್ಬೆ ಇಂಚಿನೇ ಒಂದು ವಾಟ್ ಈಸ್ ದಿಸ್ ಇಸ್ ಡಿಸ್ಗಸ್ಟಿಂಗ್ ದಿಸ್ ಇಸ್ ಬಿಗ್ ಬಿಸ್ನೆಸ್ ನೋ ದಿಸ್ ಇಸ್ ಎಗ್ ಬಿಸ್ನೆಸ್ ಈ ಕೇರಳದ ನೆನಪುಟ್ಟ ಡ್ಯಾಂಡ್ ತೆಗೆದಕ್ಕಿಂತ ನಮ್ಮ ಕುಂಬ್ಳದ ಹಂಚಿದವ್ರಿಗೆ ಗಫೂರ್ ಒಂದುಲ್ಲಿ ಆ ಆ್ಯಪಲ್ ಎಂಟ ಬಿಸ್ನೆಸ್ ಬಗ್ಗೆ ಯಾನು ಒಂಜಿ ಕಾಲ್ ಮಲ್ಪಲೆ ಎತ್ತ ಮಿಡ್ಲಿ ನೀವು ಓಟು ಒಂದಿನಾರ 6 ಇದು ಬೇತೆ 1 ನಿಮಿಷ ഹലോ ഗഫൂർ ഞാനാണ് അശ്വിനി മംഗലാരത്തുനിന്ന് അത് മുട്ട വേണമെന്ന് പറഞ്ഞല്ലേ അതെ കോയിൻ്റെത് കോയിന് മുട്ട ബിസിനസ് ഞാൻ അയക്കിത്തരാം അതെ 4 റുപ്പീസ് പോലെ ഇല്ല 5.60 ആടെ ഇട്ടോളൂ ഇല്ല 6 റുപ്പ ഇട്ടോളൂ ഒരു മുട്ടിൽ 2 റുപ്പ ഇട്ടു പോരെ ഞാൻ ഇവിടുന്ന് അയച്ചു തരാം അപ്പോൾ ആ തലപ്പാടി ടോളിലവിടെ ഞാൻ പാസ്സാക്കും അതിന് പിന്നെ നിങ്ങൾ മുട്ട വെടക്കായി പോയി അങ്ങനെ ഇങ്ങനായി എന്ന് എന്നോട് പറയാൻ പാടില്ല ഓക്കേണോ അതെ ഓക്കെ അയ്യോ ഓക്കെ അറിഞ്ഞു ರೆಡ್ ಸಾರ ತೆತ್ತಿ ಆರ್ಡರ್ ತಿಕ್ಕಿಂದ ಒಂಜಿ ತೆತ್ತಿಗೆ 2 ರೂಪಾಯಿ ಒಂಜಿ ತೆತ್ತಿಗೆ 2 ರೂಪಾಯಿಗೆ ಮಾರ್ನ ನಿಕಲು ರೆಡ್ಡತ್ತಪ್ಪ ನಾಲೇಕು ಆಜೆ ಕಾಯಿ ಮಾರ್ರೆ ಹಾಗೆ 2 ರೂಪಾಯಿ ಕುಳ್ಳು ತೆತ್ತಿ ದೀಪುನಿ ಏರ ಮಾರುನಿ ಏರ ಕಾಸಿ ಏರೇಗ ತಿನ್ಪಿನಿ ಏರ ಕೂಲೆ ಅವು ತೆತ್ತಿದ ಕೋರಿದ ಸೋಲ್ ನಾಚಿಕೆಟ್ನ ಕೋರಿ ಸರ್ ಅಲ್ಲಿಗೆ ಎಕಡ್ದಿಂಚಿ ಫೋನ್ ಬಂದಾಗ ಎಂಕ ಧಾರವಾಡ ಅವ್ರದ್ದು ಫೋನ್ ಬರೋದು ಎಕಡ್ದಿಂಚಿ ಇಂಚೆಂಚ ತಿರ್ಗವಂತೆ ಎಂಕ ಎಕಡೆ ಅಂದಾಜ್ ಆತನು ದಮ್ ಕಟ್ಟೊಂದು ಇಲ್ಲಿ ಏನು ಒಂಜಿ ಪಾತಿರಲಿ ಒಂಜಿ ಕಾಲ್ ಪಾತಿರ್ಲಿ ಓಕೆ ಈತ ಮೇರು ಕೇರಳ ಪಾತಿರಿಗೆ ನಾನು ಇರು ಗುಲ್ಬರ್ಗ ದಯ ಪಾತಿರವಲ್ಲಿ ಹಲೋ ಹೇಳಪ್ಪ ಬಸಪ್ಪ ಅದೇ ನಾ ಮೊಟ್ಟೆ ಕಳಿಸ್ಕೊಟ್ಟಿದ್ದೀನಿ ಬಂದಿಲ್ವಾ ಇಲ್ಲ ಲೋಡ್ ನಿನ್ನೆ ನೈಟಿಗೆ ಹೊರಟ್ಬಿಡ್ತು ಹೌದು ಅದರಲ್ಲಿ ಒಂದು ಮೊಟ್ಟೆ ಕ್ರ್ಯಾಕ್ ಇಲ್ಲ ನೋಡ್ಕೋಬೇಕಾದ್ರೆ ಏನು ಸುಮ್ಮನೆ ಕ್ರ್ಯಾಕ್ ಇದೆ ಹಂಗಿದೆ ಅದು ಹಾಳಾಗ್ಬಿಟ್ಟಿದೆ ಅಂತ ಹೇಳಬೇಡ ಹೌದು ಅವು ಡ್ರೈವರ್ ಸ್ವಲ್ಪ ಅಷ್ಟು ಒಳ್ಳೆ ಮನುಷ್ಯ ಅಲ್ಲ ಅವನಿಗೆ ತುಂಬ ಮಾತಾಡ್ಬಿಟ್ರೆ ಹೇಳೋ ಲೋಡ್ ವಾಪಸ್ ತಗೊಂಡು ಹೋಗು ಅಂತ ಅವ ಸೈಲೆಂಟ್ ಆಗಿಬಿಡ್ತಾನೆ ಹೌದು ಹೌದಾ ಓಕೆ ಮತ್ತೊಂದು ಆ ಮೊಟ್ಟೆ ಕಳಿಸುವಾಗ ಈ ಬನ್ನೀರು 2 ಕುರಿ ಕಳಿಸ್ಕೊಡು ಹೌದು ಇಲ್ಲಿ ಮಟನಿಗೋಸ್ಕರ ಜೀವ ಬಿಡ್ತಾ ಇದ್ದಾರೆ ಹೌದು ಅವ್ರಿಗೆ ಕಳಿಸ್ಬಿಡು ಆಯ್ತು ಫೋನ್ ಇಡ್ತೀನಿ ಅದೇ ನಮಗೆ ಕುರಿ ಬರ್ಕೊಂಡು ಏನು ಬರ್ತಾನೆ ಮಾಸ ಹಿರಿಯ ಕಡ್ಬಿಡು ಅಪ್ಪೆಮ್ಮೆ ಒಂಜಿ ಉದ್ಯಮನು ಭಾರಿ ಬಂಗೋಡು ಮಲ್ತದಪ್ಪೇರು ಅಯ್ಯ ನಡಪ ಒಂದು ಪೋಂದಪ್ಪೇರು ಅಯ್ಯನು ಒಂದು ಜೋಕ್ಲೆ ಬುಡ್ದು ಕೊರಪೇರಂದಾಂಡ ಜೋಕ್ಲು ಅಯ್ಯನು ನಡಪ ಒಂದು ಪೋಪುನ ರೀತಿ ತೆಗೆಂದಿಗೇಂಡ ಅಯ್ಯನ ಕಳೆ ಉಂಡ್ರೆ ಭಾರಿ ಸುಲಭ ಅಯ್ಯನ ಅಕ್ಲು ಒರಿಪ ಒಂದು ಬೈದಿನ ಆ ಕಷ್ಟನು ಜನಕ್ಕಲು ಜೋಕುಲು ತೆರಿಯೊಂದು ಅಯ್ಯ ನಡಪ ಒಂದು ಪೋಂದು ಪೋಡು ನಡಪವನಿ ಪಂಡ ಆಯನ ಆಯುಸು ಮುಟ್ಟ ಮಾತ್ರತ್ತು ದುಂಬುದ ಪೀಳಿಗೆಗಳ ಅವೊಂಜಿ ಸಾದಿಯಾದ ಪೋಡು ಅಂಚಾದು ಎಂಕ್ಲು ಪಲಿಯ ಮೆಗ್ಗಿನ ಎಂಕ್ಲು ಏತ್ ಕಂಟೆಂದು ಪೂರ್ಣಲ ಎಂಕ್ಲು ವ್ಯವಹಾರಡು ಪೊರ್ಲುಡು ಈತ್ನೇಟ ನಡತೊಂದುಲ್ಲ ನನ್ನ ದುಂಬಗಲ ಎಂಕಲ್ನ ಶ್ವಾಸ ಉಪ್ಪುನೇಟ ಈ ಸಂಸ್ಥೆನ ಎಂಕಲ್ ನಡಪ ಒಂದು ಪೋಪ ಪನ್ಪುನ ಧೈರ್ಯ ಉಂಡು ಅಂಚನೆ ಪ್ರತಿ ಒಂಜಿ ಜೋಕುಲ್ಲ ಅಕ್ಕಲ್ನ ಹಿರಿಯಾಕಲ್ ಬುಡ್ದು ಕೊಡ್ನೇನು ಪೊರ್ಲು ನಡಪ ಒಂದು ಪೋಡು ಪಂಡದು ಎಂಕಲ್ಲ ಈ ನೆಟ್ಟು ಪನಿಯರ ಪ್ರಯತ್ನ ಬರ್ಪ
Be like BOLAR.